ಹಾಯ್ ಮಾತೆಗೆ ನಮಸ್ಕಾರ. ಕರುಳು ಕಿಚನ್ ಅಲ್ಲ ಯೂಟ್ಯೂಬ್ ಚಾನಲ್ ಮಾತೆರಿಗೆಲ್ಲ ಸ್ವಾಗತ. ಯಾನಿನಿ ದೇವಸ್ಥಾನ ಪೋದಿತ್ತೆ. ದೇವಸ್ಥಾನ ಪೋದು ಹಿಮಕನ ಅಂಗಡಿ ಪೋದು ಐತೆ ಬಾಲೆಲೆ ತಂದು ಬರೋದಿಲ್ಲ. ಹೆಂಗೆ ಮಸ್ತ್ ಬೇಜಾರಾണ് ದೇವಸ್ಥಾನ ಪೋದು ದಾಯಬಂಡ ದಾಯಬಂಡ ಕೊಂಚ ಬಟ್ರೆ ನೆರಿಯರು ನೆರಿಯರು ಪಂಡ ಯಾನಿಂಚ ಕುಜಲ್ ಕಟ್ಟದು ಪೋದಿತ್ತೆ. ಕುಜಲ್ ಕಟ್ದು ಹೋದು ಯಾನು ದೇವಸ್ಥಾನ ಸುತ್ತು ಬತ್ತಿ ಒಕ್ಕ ಯಾನು ಕುಜಲ್ ನಿಂಚ ಮಲ್ತೆ ದೇವಸ್ಥಾನ ಸುತ್ತು ಬತ್ತದು ಕೈ ಮುಗಿದು ಇಂಚ ಅಲ್ಪ ಅಂಗಣ ಪುಡತೆ ಏಟೆ ಕುಲ್ದಿತ್ತೆ ಕುಲ್ನಾಗ ಏನು ಇಂಚ ಮಲ್ತೆ ಉಲೈಡೆ ಇಂಚ ಮಲ್ಪುನಾಗ ಭಟ್ರು ತುಯ್ಯರು ಬತ್ತೇರು ನೆರಿಯರು ಪಂಡ ಕುಜಲನ ಅಂಚ ಮಲ್ಪರೆ ಬಲ್ಲಿ ಕುಜಲ್ ತಿರ್ತು ಬುರುಂಡ ದೋಷ ಉಂಡು ಪಂಡೇರು ಸಮ ಯಾನು ಸಾರಿ ಕೇಂಡೆ ಆಂಡ ಆರ್ವಂಡೇರು ಸಂಸ್ಕಾರ ಹೆಜ್ಜಿ ನಿಕ್ಲೆಗ್ ಏರ್ ಕಲ್ಪದಿನಿ ಸಂಸ್ಕಾರ ಅಂತ ಖಾಲಿ ಕುಜಲ್ ಇಂಚ ಮಲ್ತಿನೇಕೆ ಸಂಸ್ಕಾರದ ಬಗ್ಗೆ ಪಾತಿರಿಯರು ಎಂಕಾಂಡ್ ಅಯ್ಯೋ ಈ ತಿಳಿಯೋ ವಿಷಯದ ಈದ್ ಮಲ್ಲ ಒಂಜಿ ಪಾತಿರಿಯರತ ಅಂತ ಮಸ್ತ್ ಹರ್ಟಾಣೆ ಎಂಕ್ ನಿಜವಾದ ಖಾಲಿ ಕುಜಲ್ ಇಂಚ ಮಲ್ಪರ ಬಲ್ಲಿ ಕುಜಲ್ ತಿರ್ತುಕೊಂಡ ದೋಷ ಉಂಡು ನಾವು ಯಾನು ಓದ್ಕೊಂಡೆ ಆನಂದ ಸಂಸ್ಕಾರದ ಬಗ್ಗೆ ಪಾತಿರಿಯರು ಹೆಂಗೆ ಮಸ್ತ್ ಹರ್ಟಾಂಡ್ ಅಯ್ಯೋ ಐದು ಒಕ್ಕೆ ಯಾನು 2-3 ಜಂಟ ಕೇಂಡೆ ಅದು ಭಟ್ರು ದಾನೆ ಹೆಂಚ ಅಂದು ಅದು ದಾನೆ ಹೆಂಚ ಪಾತಿರ್ನೊಂದು ಐಕ್ ಗೊತ್ತಾಡೆ ಇಂಕ ಆರು ಮಾತೆರೆಗ್ಲ ಅಂಚನೆ ಪಾತಿರ್ನುಗೆ ಪಂಡ ಮಸ್ತ್ ಹರ್ಟ್ ಮಲ್ದದೆ ಪಾತಿರ್ನು ಮಾತೆರೆಗ್ಲ ಒಕ್ಕ ಒಂತೆ ಮಾನಸಿಕ ಅಂದಾಂಡೆ ಮಾನಸಿಕಗೆ ಐಕ್ ಎಂಕೊಂತ ಸಮಾಧಾನ ದಾಯ ಪಂಡ ಒಂಜಿ ಭಟ್ರು ಒಂಜಿ ದೇವಸ್ಥಾನಡ್ ಒಂಜಿ ಪೊನ್ನಡ ಎಂಚ ಪಾತೆಡು ಬಂದು ಸಂಸ್ಕಾರ ಅಕ್ಲೆಗ್ ಕೊರಡು ಅಕ್ಲೆಗ್ ಗೊತ್ತಿಪ್ಪೋಡು ನಿಜವಾದ ದಯಪಂಡ ಐತೆ ಸರಿ ಆ ದೇವಸ್ಥಾನಡ್ ಅವು ಪಾತೆರ ಸಂಸ್ಕಾರ ಅಂದು ಬರ್ರೆ ಬಲ್ಲಿತ್ತಂಡು ದಯಪಂಡ ಊರಿಗೆ ಹರ್ಟ್ ಆಪುಂಡು ಬಂದು ಅಕ್ಲ ಪಾತೆರಡೆ ಗೊತ್ತಾಪುಂಡು ಐಕೆ ಅನ್ನು ಬುಡ್ದು ಬುಡಿಯೆ ಅಣ್ಣ ನಿಕ್ಲಿಗ್ಲ ಅನ್ನು ಶೇರ್ ಮಲ್ತೆ ಅನ್ನ ಒಂಜಿ ವಿಷಯ ಕಲ್ತೆ ಮಾತ್ರ ದೇವಸ್ಥಾನಡ್ ಕುಜಲ್ ಬೂರ್ನಾಗೆ ದೋಷ ಬರ್ಪುಣ್ಗೆ ಅದಕ್ಕೋಸ್ಕರ ಯಾನಿಕ್ಲೇನೆ ಶೇರ್ ಮಲ್ತೀನಿ ಒಕ್ಕ ಕುಜಲ್ ಇಂಚ ಕಟ್ಟದು ಪೋರೆ ಬಲ್ಲಿಗೆ ಕುಜಲ್ ತಿರ್ತುಕೊಂಡ ದೋಷ ಬರ್ಪುಣಿಗೆ ಅಂದಂಚ ಯಾನಿಂಚ ಕಟ್ಟ ಮೂತೀನಿ ಅಂಚದು ಹೆಂಗೆ ಪಂಡೇರಾರು ಸರಿ ನಾನು ಓದ್ಕೊಂಡೆ ಆಯ್ನು ಮಾತ್ರ ಅಂಚ ಬಿಡ್ಲೆ ಇನ್ನಿತ್ತ ಡೇ ಎಂಕೆ ಐನು ಮಂಡೇಚ ಮಲ್ತು ಕಾಂಡ ಸಾಕಾದ ಬೋಡು ಬೊಕ್ಕ ಬಂಡೇರು ಇಂಚ ಐನು ಅರ ಮಾತೆರೆಗ್ಲ ಅಂಚನೆ ಬಾತೇರು ಐಕ್ ಐನು ತಲೆ ಮಂಡೆಗೆ ತೊಗೊಂಡಿಸಿದ್ದು ಸಮ ಒತ್ತೊಂಡೆ ಬಿಡಿಯ ಇತ್ತ ಬಾಲೆಯಲ್ಲಿ ತೊಗೊತ್ತೆ ಈಗ ಬಿಸ್ಕಿಟ್ಗೆ ಕೊರಿಯ ಅಂಚದೈತೆ ಚಾದಿಯೋಡು ಚಾದಿದ ಯಾನಿಗ್ಲಿಗೆ ಬೊಕ್ಕ ತಿಕ್ವೆ ಚಾಪುರ ಪಡ್ತಾದು ಯಾನು ಫಸ್ಟಿಗೆ ಬೆಂದ್ರಸು ಮಲ್ಪರೆ ಬತ್ತೆ ಬೆಂದ್ರಸು ಮಲ್ತು ಬುಂಡ ಬೊಕ್ಕ ಅವು ಪೊತ್ತೊಂದು ಏಪುಂಡು ಐತ ಬೇಲೆ ಒಂಜಿ ಆಪುಂಡು ಬಂದು ಯಾನು ಫಸ್ಟಿಗೆ ಬೆಂದ್ರಸು ಬಾಡ್ರೆ ಬತ್ತೆ ಬೊಕ್ಕ ಅಡಿಗೆದ ಬೆಲೆ ಮಲ್ಪೊಲಿ ಬಂದು ಬೆಂದ್ರು ಪೂರ ಸೂಬಾಡಿ ಬೊಕ್ಕ ಬಾಲ್ಯದ ಹೋಮ್ವರ್ಕ್ ಮಲ್ಪಗಂದು ಬ್ಯಾಗ್ ಪೂರ ಕಂತಾನೆ ಎಂಗಳು ಮೂಲೆ ಕುಲ್ಲುನು ಜಾಸ್ತಿ ಅದು ಇದೈಡು ಉಲೈ ಕುಲ್ಲುಂಡ ಟಿ ವಿ ತೂಂಡ ಅಲ್ಪ ಹೋಮ್ವರ್ಕ್ ಆಪುಜ ಎಂಕುಲು ಏಪಲ ಇದೈಡೆ ಕುಲ್ಲುನು ಅಂಚತ್ತು ದಾದ ಪೂರ ಕೊಡ್ತೇರು ಹೋಮ್ವರ್ಕ್ ಪೂರ ತೂದು ಬೊಕ್ಕ ಯಾನ ಈಗ ಬರೆಯರ್ ಬಂದು ಎನ್ನ ಬೇಲೆ ನಾನು ಮಲ್ತೊಂದಿಪ್ಪು ಐಕೋಸ್ಕರ ಯಾನು ಹೋಮ್ವರ್ಕ್ ಚೆಕ್ ಮಲ್ತೊಂದುಲ್ಲೆ ನಾನು ಉಲಾಯ್ದ ಅಡಿಗೆದ ಬೇಲೆಂಡು ಕೋಡೆ ಯಾನು ಒಂತೆ ಗೀರೋಶ್ ಮಲ್ತಿತ್ತೆ ಚಿಕನ್ ಅಂಚ ಒಂತೆ ಚಿಕನ್ ಯಾನು ಫ್ರಿಜ್ ಇಡ್ತಿದ್ದೆ ಇತ್ತ ಅವೇನು ಮಲ್ಪೋಡು ಅವೇನು ಯಾನು ಗ್ರೀನ್ ಮಸಾಲ ಮಲ್ತೊಂದುಲ್ಲೆ ಬೊಕ್ಕ ಡಿಮಾರ್ಟೆಡ್ ಕಣದಿನ ಚೂರು ಬಾಸ್ಮತಿ ರೈಸ್ ಇತ್ತನ ಅವೇನು ಗೀ ರೈಸ್ ಮಲ್ಪೋಡು ಅಂಚದು ಆಮೇಲೆ ಹೋಮ್ವರ್ಕ್ ಕೊಡ್ದು ಯಾನು ಸೀದಾ ಉಲಾಯ್ ಪೋಪೆ ಚಿಕನನ್ನು ಫ್ರಿಜ್ ಎಡ್ದೆತ್ತದು ಕ್ಲೀನ್ ಮಲ್ತದು ಇತ್ತೆ ನೆಕ್ ಮ್ಯಾರಿನೇಷನ್ ಮಲ್ತೊಂದುಲ್ಲೆ ಒಂತೆ ಮಂಜಲ್ ರುಚಿಗೆ ತಕ್ಕ ಉಪ್ಪು ಒಕ್ಕೊಂತೆ ಕೊಜಪ್ಪು ಪಾಡ್ದು ಏನು ಮಿಕ್ಸ್ ಮಲ್ತದ್ದು ಒಂದು ಅರ್ಧ ಗಂಟೆ ಯಾನು ದಿಯೊಂದುಲ್ಲೆ ಗ್ರೀನ್ ಮಸಾಲಾಗೆ ರೆಡಿ ಮಲ್ಪುಗನ ಬನ್ನಲೆಗೆ ಒಂತೆ ಆಯಿಲ್ ಮೈತದು ನೇಕ್ಯಾನು ಹುಂಜರೆ ನೀರುಳ್ಳಿನ ಕಟ್ ಮಲ್ತದು ಆ್ಯಡ್ ಮಲ್ತೊಂದುಲ್ಲೆ ನೀರುಳ್ಳಿ ಒಂಚೂರು ಕೆಂಪಾಯಿ ಬೊಕ್ಕ ನಿಕ್ ಎಲೆನ್ಮ ಕಾಯಿ ಮುಂಚಿನ ಆ್ಯಡ್ ಮಲ್ತೊಂದುಲ್ಲೆ
ಖಾರ ಜಾಸ್ತಿ ನಾಗಲೇ ಜಾಸ್ತಿ ಪಾಡಲಿ. ಮೂಜಿ ಯಾನ್ ಕೆಂಪು ಮುಂಚಿನ ಆ್ಯಡ್ ಮಲ್ತೊಂದುಲ್ಲೆ. ಕೆಂಪು ಮೂಜಿ ಬೊಚ್ಚಿನ ನಕಲು ಸ್ಕಿಪ್ ಮಲ್ಪೊಲಿ. ಒಂತೆ ಬೆಳ್ಳುಳ್ಳಿ ಬೊಕ್ಕ ಒಂಜಿ ಶುಂಠಿದಾತ್ ಆ್ಯಡ್ ಮಲ್ತೊಂದುಲ್ಲೆ. ಬೊಕ್ಕ ಮಾತ ಮಸಾಲ ಗರಂ ಮಸಾಲ ಪೂರಲ ಬೊಕ್ಕ ಒಂತೆ ಕೊತ್ತಂಬರಿ ಒಂತೆ ಜೀರಿಗೆ ಒಂತೆ ಪೆಪ್ಪರ್ ಆ್ಯಡ್ ಮಲ್ತೊಂದುಲ್ಲೆ. ಏನು ಮತ್ತು ಸಮ ಫ್ರೈ ಮಲ್ಪುಗ ಬೊಕ್ಕೆಯಾನ ನೆಕ್ ಒಂಜಿ ಮುಷ್ಟಿದಾತ್ ಕೊತ್ತಂಬರಿ ಸೊಪ್ಪುನ ಆ್ಯಡ್ ಮಲ್ತೊಂದುಲ್ಲೆ. ಒಂದು ಫುಲ್ಲು ಸಾಫ್ಟ್ ಆವಡು. ಸಾಫ್ಟ್ ಆಗಿ ಬೊಕ್ಕ ಯಾನೆಕ್ ತಾರಾಯಿ ಪಾಡೊಂದುಲ್ಲೆ. ತಾರಾಯಿ ಎಲ್ಲ ಸಮ ಫ್ರೈ ಮಲ್ಪೋಡು. ಯಾನ್ ಗ್ರೇವಿ ಕಡೆನಾಗ ನೆಕ್ ಪಿರ ಎಕ್ಸ್ಟ್ರಾ ಯಾನ್ ಒಂಜಿ ಮೂಜಿ ಕಾಯಿ ಮುಂಚಿ ಬೊಕ್ಕ ಕೂಡ ಒಂಜಿ ಮುಷ್ಟಿದಾತ್ ಕೊತ್ತಂಬರಿ ಸೊಪ್ಪುನ ಆ್ಯಡ್ ಮಲ್ತೆ. ಅವೇನೇನು ಪಜ್ಜಿನೇ ಆ್ಯಡ್ ಮಲ್ತೀನಿ ದಯಪಡ ಒಂಚೂರು ಕಮ್ಮಿಂದ ಆಂಡೈಕ್. ಇವಿ ರೆಡಿ ಆಂಡುತ್ತಲೆ ಇಂಚ ಆತಂದಲೆ ಪರಿಮಳ ಲಾಯ್ಕೊಂಡು. ಆ್ಯಕ್ಚುಲಿ ಕೆಲವರು నేను ಪಜ್ಜೆ ಕಡಪೇರು ಸಾಮಾನು ಪೂರ ಅಂಡ ಯಾನು ಏನು ಫ್ರೈ ಮಲ್ತ್ ಕಡೀನಿ ಅಂಚ ಯಾನು ಕೊತ್ತಂಬರಿ ಸೊಪ್ಪುಲ ಕೂಡ ಎಕ್ಸ್ಟ್ರಾ ಚಿಲ್ಲಿಲ ಕಾಯಿ ಮುಂಚಿಲ ಯಾನು ಪಜ್ಜೆ ಪಾಡ್ನಿ ತುಕ ನನ್ನ ರೆಡಿ ಮಲ್ತು ತುಕ ಇಂಚ ಹಾಪುಡು. ನನ್ನ ಗ್ರೇವಿ ರೆಡಿ ಮಲ್ಪುಗ ಗ್ರೇವಿಗೆ ಒಂಜಿ ಯಾನ್ ಬಾಜನಗೆ ತಂದೆ ಬಾಜನಗೆ ಒಂತೆ ಆಯಿಲ್ ಪಾಡ್ದು ಮ್ಯಾರಿನೇಷನ್ ಮಲ್ತಿನ ಚಿಕನ್ ಯಾನ್ ಪಾಡೊಂದುಲ್ಲೆ. ಚಿಕನ್ ಬೇಯಡ್ ಚಿಕನ್ ಬೇಯರ್ ಒಂಚೂರು ಬಾಯ್ದಿಕ ಚಿಕನ್ ಲಾಯ್ಕ್ ಬೇಯ್ದಂಡು ನಾನು ನಮ್ಮ ಕಡಿತಿನ ಗ್ರೇವಿನ ಪಾಡ್ಗ. ಇದು ಕೂಡ ಆತು ನಮ್ಮನೆಗೆ ನೀರು ಕೊಟ್ಟುಗ ರುಚಿಗೆ ತಕ್ಕ ಉಪ್ಪು ಪಾಡ್ಗ. ಏಕಡ್ ಮ್ಯಾರಿನೇಷನ್ ಮಲ್ಪುನಾಗಲ್ಲ ಉಪ್ಪು ಪಾಡ್ತಂಡು ತೂದು ಪಾಡೋಡು. ಗ್ರೇವಿಗೆ ಉಪ್ಪು ಜಾಸ್ತಿ ಅಂಡ ಬೊಕ್ಕ ಎಡ್ಡೆ ಹಾಪುಚ್ಚಿ ತಿನ್ನಿಯಾರೆ ಉಪ್ಪು ಜಾಸ್ತಿ ಹಾಪುಂಡು. ಗ್ರೇವಿ ಹೆಂಗೆ ದಪ್ಪ ಅಂಡ ಇಷ್ಟ ಹಾಪುಚ್ಚಿ ಅವು ಕೊದಿದು ದಪ್ಪ ಹಾಪುಂಡು ಅದಕ್ಕೋಸ್ಕರ ನಂತ ನೀರು ಪಾಡ್ದು ಕೊದ್ದೆರೆ ಬಾಯ್ದಿ ಒಂದುಲ್ಲೆ. ಚಿಕನ್ ಗ್ರೇವಿ ರೆಡಿ ಆತಂಡೆ ಯಾನೇ ಕಡೆನಾಗ ಒಂತೆ ಪುಳಿ ಪಾಡ್ದಿಚ್ಚಿ ಅದಕ್ಕೋಸ್ಕರ ಮುಲ್ಪೈತೆ ಲಿಂಬೆ ಪುಂಟೊಂದುಲ್ಲೆ ಪುಳಿಗೋಸ್ಕರ. ನಿಖಲ್ ಬೋಡಂಡ ಕಡೆನಾಗನೆ ಒಂತೆ ಪುಳಿ ಪಾಡ್ದು ಕಡೆಯುಲಿ ಒಂತೆ ಪಾಡೋಡು ಪುಳಿ. ಚಿಕನ್ ಗ್ರೇವಿ ರೆಡಿ ಆತಂಡೆ ಒಂಜಿ ಸೈಡ್ ರೆಡಿ ಯಾನ್ ಮುಲ್ಪ ರೈಸ್ಲ ಬೇಯ್ಯಾರ್ದಿತ್ತೆ ನಾನು ಆಯ್ನ ಆಯ್ತಾ ನೀರಿಗೆ ಪುಗ. ಎಲ್ಲ ಬಾಲೆಲ ಬೈಯಡ್ ವಾಕಿಂಗ್ ಪೋಂದುಲ್ಲ ವಾಕಿಂಗ್ ಪಂಡ ಒರೋರಾಯಿ ಗುರು ಆಪುಂಡು ಇಲ್ಲಲ್ ಕುಲೋಂದು ಅಂಚ ಪೋಂದುಲ್ಲ ಹಾಯ್ ಸೈಕಲ್ಡು ಯಾನ್ ನಡ್ತೊಂದು ಪೋಂದುಲ್ಲೆ ಒರಜ್ಜಿ ಮುಲ್ಪನೆ ಮಿತ್ತ ಮುಟ್ಟ ಪೋದು ಬರ್ಪೇನಿ ತೀರಾ ಏಪಲ ಒಂಜೊಂಜಿ ರೌಂಡ್ ಮಲ್ಪೋಯಿಂಕೊನು ಪಂಡ ಈಗ ಬಯ್ಯ ನಂಗೆ ಉರು ಆಪುಂಡು ಏರ್ಲೆಜ್ಜೆರು ಉರು ಆಪುಂಡು ಒರಿಯತೆ ಅದಕ್ಕೋಸ್ಕರ ಯಾನ್ ಮಿತ್ತು ಮುಟ್ಟ ಏಪಲ ಅಲ್ಲಿ ತಗೋಪೆ ಪೋಂದುಲ್ಲೆ ಎದುರು ಬಾಲೆ. ಹಾಂ ಹಾಯ್ ಪಂಡಿಜಾರೆ ಹಾಂ ದಾದಾ ಹಾಯ್ ಪನ್ಪಾರಾ ಹಾಂ ವೇಟ್ ಹಾಂ ಹಾಯ್ ಹಾಯ್ ಅಪ್ಪು ಕರಾವಳಿ ಕಿಚನ್ ಬ್ಲಾಗ್ ಬಲ್ಲೆ ಮಗ ಕರಾವಳಿ ಕಿಚನ್ ಅಂಡ್ ವ್ಲಾಗ್ ಹಾಂ ಕೇಳಿಜಿ ಕರಾವಳಿ ಕಿಚನ್ ಅಂಡ್ ವ್ಲಾಗ್ ಓ ದಾದಾ ಮಲ್ಪೋಡು ಸಬ್ಸ್ಕ್ರೈಬ್ ಮಲ್ಪಲೆ ಮಲ್ಲೆ ತುಕ
ಹಾಂ ಅವಕ್ಕೆ ಹೊತ್ತಿಜ್ಜಿ ಪನ್ನೆಯಾ ಹಾಂ ಅಮ್ಮ ಅಲ್ಪ ಶೂ ಕಲ್ಲುಂಡದ ಅಡೆ ಮುಟ್ಟ ಪೋಯ್ ಹಾಂ ಬಾಲೆ ಮಿತ್ತು ಮುಟ್ಟ ಸೈಕಲ್ ಕೊನೊಪ್ಪೆ ದಾಯಪಂಡ ಅಲ್ಪ ಡೌನ್ ಆತೆ ತೀರ್ಥ ಬಂದಾಗ ಲಾಯ್ಕ್ ಸ್ಪೀಡ್ ಬರ್ಪುಣ ಐಕೋಸ್ಕರ ಒಂತೆ ರೌಂಡ್ ಪಾಡ್ದು ಬೊಕ್ಕ ನನ್ನ ದೇವರಿಗೆ ದೀಪದಿಯೋಡು ಪೊಯ್ ಅಕ್ರತುಂಡ ಮಹಾಕಾಯ ಸೂರ್ಯ ಕೋಟಿ ಸಮಪ್ರಭ ಏರಿಕ್ನ ಕುರುವೆ ದೇವ ಸರ್ವ ಕಾರ್ಯ ಈಶು ಸದಾ ದೇವರಡ ದೇವರೇ ಎಂಗೆ ಆಸ್ತಿ ಕೊರ್ಲೆ ಎಂಗೆ ಬಂಗಾರ ಕೊರ್ಲೆ ಎಂಗೆ ಕಾಸು ಕೊರ್ಲೆ ಕೇನ್ನ ಬದಲು ದೇವರೇ ಇವ್ರನ್ನ ಆಶೀರ್ವಾದ ಕೊರ್ಲೆ ಅಂತ ಕೇನಂಡ ಖಂಡಿತ ಅವ್ರನ್ನ ಆಶೀರ್ವಾದ ತಿಕ್ಕಂಡ ನಮಗೆ ತಾಲ ಬಂಗಿಂಚಿ ನಮ್ಮ ಇಡೀ ಜಗತ್ತನ್ನೇ ಗೆಂದುವಾಗೆ ಅದಕ್ಕೋಸ್ಕರ ದೇವರಡ ಇವ್ರನ್ನ ಆಶೀರ್ವಾದ ಕೊರ್ಲೆ ಅಂತ ಮಾತ್ರ ಕೇನೋಡಿಗೆ ದೀಪ ಪೂರ ದೀದಾಂಡ್ ನನ್ನ ನೆಕ್ಕೊಂಜಿ ರೈಸ್ ಮಲ್ತಿತ್ತೆ ನೆಕ್ ನನ್ನ ಗೀ ಪಾಡೋಡು ಕೆಲವು ಸಬ್ಸ್ಕ್ರೈಬರ್ ನಗಲು ಹಾಯ್ ಪಂಡ್ರೆ ಬಂತೇರು ಯಾನ್ ಒಂಜಿ ಪನ್ಪೆ ಯಾನ್ ಹಾಯ್ ಪನ್ಪೆ ಅಂಡ್ ಕೆಲವು ಮಿಸ್ ಆಪುಂಡು ಪಂಡ ಎನ್ನ ಟೆನ್ಷನ್ ದಾಡ್ ಅತ್ತು ಯಾನು ಅಡಿಗೆದ ವಿಸಿಟ್ ಎಂಜಿನೆಕ್ಕಾಡ್ಲ ಒಂಜಿ ಮಿಸ್ ಆಪುಂಡು ಅಂಚ ನಿಕ್ಲಿ ಏರ್ಲ ಬೇಜಾರು ಮಲ್ಪೊಡ್ಚಿ ಹಾಯ್ ಪಂಡಿಜಿ ಪಂಡ್ದು ಪ್ಲೀಸ್ ಪನ್ನೊಂದು ಒಂಜಿ 4 ಜನ ಹಾಯ್ ಪಂಡ್ರೆ ಬಂತೇರು ಐನ್ ಪನೊಂದುಲ್ಲೆ ಯಾನ್ ಈಗ ಹಾಯ್ ಪಂಡ್ರೆ ಬಂತೇರು ಹಾಯ್ ಯಾನ್ ಏನ್ ಚೊಲ್ಲಾರು ಶೋಭಿತಾ ಮೇರೆಗ್ಲ ಹಾಯ್ ಶೈಲಾ ಹಾಯ್ ಏನ್ ಚೊಲ್ಲರು ರೋಹಿಣಿ ಪೂಜಾರಿ ಕೋಡೆ ಬಂತೇರು ಹಾಯ್ ಪಂಡ್ರೆ ನನ್ನ ಹಸ್ಬೆಂಡಿಗೆ ಬಟ್ ನಿಜವಾದ ಈರ್ನ ಕಮೆಂಟ್ ಬಂದಾಗ ಎನ್ನ ಮುಲ್ಪ ವಿಡಿಯೋ ಪೂರ ಆತಂಡ್ ಐಕ್ ಯಾನ್ ಇನಿಕ್ ದಿದಿತ್ತೆ ಅನ್ನೋದು ಅಂಚದು ಈಗ ಕಮೆಂಟೆಡ್ಲ ಯಾನ್ ರಿಪ್ಲೈ ಮಲ್ದೆ ಅಂಚೇನೆ ಅಂಚದು ರೋಹಿಣಿ ಪೂಜಾರಿ ನನ್ನ ಹಸ್ಬೆಂಡಿಗೆ ಹಾಯ್ ಪಂಡ್ರೆ ಬಂತೇರು ಹಾಯ್ ಯಶು ಎಂಚೊಲ್ಲರು ಮಾತೆಲ್ಲ ಸೌಖ್ಯ ಬಂದೇನ್ವೆ ಯಾನ್ ಏರೆಲ್ಲ ಹಾಯ್ ಪಂಡ್ರೆ ಬಿಡ್ತೋದಿತ್ತನ ಪ್ಲೀಸ್ ಸಾರಿ ಏನಾಡ್ದು ಅಂಚದು ನನ್ನ ರೈಸ್ ರೆಡಿ ಆಯ್ತು ನಾನು ಒಂಚೂರು ಗೀ ಪಾಡ್ಗ ರೈಸ್ ಎಲ್ಲ ಮಸ್ತ್ ಲಾಯ್ಕ್ ಬಿಡಿ ಬಿಡಿ ಬೈದಂಡು ನಾನು ಅವಣಸ್ ಮಲ್ಪುನು ಹಸ್ಬೆಂಡ್ ಬಂದಾಗ ಲೇಟ್ ಆಪುನ್ಗೆ ಕಾಪುಚ್ಚು ಉಳ್ಳೆ ಬಂಡೇರು ಅದಕ್ಕೋಸ್ಕರ ನಾನು ಅವಣಸ್ ಮಲ್ಪುನು ಗೀ ರೈಸ್ಗೆ ಚಿಕನ್ ಗ್ರೇವಿ ಬೆಸ್ಟ್ ಕಾಂಬಿನೇಷನ್ ಭಾರಿ ಶೋಕ್ ಆತಂಡು ಭಾರಿ ಲಾಯ್ಕ್ ಆತಂಡು ಟೇಸ್ಟ್ ಅಂಚೆನೆ ಪನ್ನೊಂದು ಎನಿತ ಈ ಬ್ಲಾಗನ್ನು ಎಂಡ್ ಮಲ್ತೊಂದುಲ್ಲೆ ಎನಿತ ಈ ಬ್ಲಾಗ್ ಇಷ್ಟ ಅಂಡ ಒಂಜಿ ಲೈಕ್ ಕೊರ್ಲಿ ಶೇರ್ ಮಲ್ಪಲಿ ಸಬ್ಸ್ಕ್ರೈಬ್ ಮಲ್ಪಲಿ ಬಾಯ್.